ಹಾಯ್ ಗೈಸ್ ಎಂಚೆಲ್ಲರು ಮಾತೆಲ್ಲ ಹುಷಾರುಲ್ಲ ನಿನ್ನಂದಿಲ್ಲ ಎಲ್ಲ ಮಸ್ತ್ ಹುಷಾರುಲ್ಲ ಏರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತುಲೆ ವೀಡಿಯೋಸ್ ಅಂಚನೆ ಇಷ್ಟ ಅನ್ನೋದು ಲೈಕ್ ಮಲ್ಪ್ಲಿ ಇನ್ನಿತ ದಾದ ವಿಷಯ ಪಂಡ ಮಸ್ತ್ ಬೇಜಾರು ಪನರಲ್ಲ ಇಂಚ ಪನ್ಪುಂದೆ ಗೊತ್ತಾ ಒಂದು ಇಜ್ಜಿ ದಾಯಿ ಸ್ಕೂಟಿ ಅಂತ ಜಪ್ಪಬೇ ಎಂದು ಅಬ್ಸರ್ವ್ ಮಲ್ತಿಪ್ಪು ನಿಕ್ಲು ತುಲೆ ಸ್ಕೂಟಿನ ಕೊರಡುಂದು ಆಂಡ್ ದಾದ ಮಲ್ಪುನು ಮಸ್ತ್ ಬಂಗಡುಲ್ಲ ಅಂಚ ಸ್ಕೂಟಿ ಮಾರ್ನ ಅಂದಾಜೆ ಮಾರ್ನು ಅಂಚ ನಿಕ್ಲೆ ಸ್ಕೂಟಿ ಬೋಡಿತ್ತಂಡ ಹಿಂಗೆ ಕಮೆಂಟ್ ತಿರುಪಲೆ ನನ್ನ ಹಸ್ಬೆಂಡ್ಲ ಬೊಕ್ಕ ಪಾತೆರ್ಪವೆ ಮಸ್ತ್ ಪ್ರಾಬ್ಲಮ್ ಉಂಡು ಓಲಾ ಸೊಲ್ಯೂಷನ್ ತಿಕ್ಕುಜೆಂಕ್ಲೆಗ್ ಐತ್ಕೋಸ್ಕರ ಗಾಡಿನಿ ಮಾರ್ನಂದು ಆಲೋಚನೆ ಮಲ್ದಿರು ನನ್ನ ಹಸ್ಬೆಂಡ್ ಮಸ್ತ್ ನೆಟ್ ವಿಷಯ ಅದೇ ಗಾಡಿ ಎತ್ತು ಪೊರ್ಲುಂಡು ಚೂರ್ಲ ಡ್ಯಾಮೇಜ್ ಆಯ್ತಜಿ ಏರೆಗ್ಲ ಬೋಡಿತ್ತಂಡ ಕಮೆಂಟ್ ತಿರುಪಲೆ ಪನರ ಮಸ್ತ್ ಬೇಜಾರಪ್ಪನು ಕೊರ್ಜಿನು ಪಾಯಜ್ಜಿ ಅಂಚ ಆತುಂಡು ಪರಿಸ್ಥಿತಿ ಎಂಕ್ಲನ ಇರ್ಲ ಕೆಲವು ಜನ ಬ್ಯಾಡ್ ಕಮೆಂಟ್ ಪಾಡುವೆರು ಇಂಕ್ಲೊಂಜಿ ಕಷ್ಟ ಪಂಡಲ ಇಕ್ಲೊಂಜಿ ಬ್ಯಾಡ್ ಕಮೆಂಟ್ ಪಾಡ್ನಂಕ್ಲ ಇಪ್ಪೇರು ನರಮ್ಮನಿ ಎಂಚ ಇಪ್ಪೇರಿಂದು ಪನೆಯರನೆ ಸಾಧ್ಯ ಅಜ್ಜಿ ನಮ್ಮನ ಲೈಫ್ಡು ಕಷ್ಟ ಬತ್ತುನೆನು ಒಂಜಿ ಪಂಡಲ ಐಕ್ಲೊಂಜಿ ಬೇತೆನೆ ಕೊರತೆ ಕಟ್ಟುವೆರು ನರಮ್ಮನಿ ಎಂಚ ಉಳ್ಳೇರ್ದು ಪನರನೆ ಸಾಧ್ಯ ಜಿತ್ತದ ಕಾಲೋಡು ಅಂಚತ್ಲೆ ಏತು ಪುರ್ಲುಂಡು ಗಾಡಿ ಚೂರ್ಲಾ ಡ್ಯಾಮೇಜ್ ಆತುಜಿ ಅಂಚನೆ ಏರೆಗ್ಲ ಗಾಡಿ ಬೋಡಿತ್ತಂಡ ನಿಕ್ಲು ಪ್ಲೀಸ್ ಹೆಂಗೆ ಕಮೆಂಟ್ ತಿರುಪಲೆ ಬಂಡ ಗಾಡಿನ ಮಾರೋಡೆ ಪರಿಸ್ಥಿತಿ ಆಂಡೆಕ್ಲನ ಪಂಡ ಚೂರು ಪ್ರಾಬ್ಲಮ್ ಉಳ್ಳ ಸಮಸ್ಯೆಡು ಅಂಚ ಎಂಕ್ಲೆಗ್ ಓಲ ಸೊಲ್ಯೂಷನ್ ತಿಕ್ಕಿಜ್ಜಿ ಅಂಚ ದಿಕ್ಕು ಈತು ಪೊರ್ಲುದ ಗಾಡಿನ ದಾಯಿ ಮಾರ್ನೊಂದುಲ್ಲ ಆಲೋಚನೆ ಮಲ್ತಿಪ್ಪರು ಮಾರ್ಜಿನ ಎಂಕ್ಲೆಗ್ ಬೇತೆ ಆಪ್ಷನ್ ಇಜ್ಜಿ ಇಲ್ಲಿ ಸೀಟ್ ಪೂರ ಆಯ್ಕೊಂಡು ಗಾಡಿ ಎಲ್ಲ ಕ್ಲೀನ್ ಉಂಡು ಬಂಡ ನನ್ನ ಹಸ್ಬೆಂಡ್ ಒರಿಯೇ ಗಾಡಿ ಗಿರ್ದನತೆ ಬೊಕ್ಕ ಎರಡು ಗಾಡಿ ಪೂರ ಕೊರ್ಪೆದುಜೆರು ಬೊಕ್ಕ ನಿಕ್ಲು ಗೆಸ್ ಮಲ್ತಿಪ್ಪು ಗಾಡಿ ಕೊರ್ದು ಬೊಕ್ಕ ಏನ ಮಲ್ಪರ್ ನಿಕ್ಲು ಪಾರ ಬರ್ರಂದು ಸದ್ಯದ ಪರಿಸ್ಥಿತಿ ದೆತ್ತೊನ್ನ ಪರಿಸ್ಥಿತಿ ಡಿಜೆಂಗ್ ಗಾಡಿ ಒಂದು ಸಮಯ ವೈಟ್ ಮಲ್ತದು ಬೊಕ್ಕ ಗಾಡಿ ದೆತ್ತೊನ್ನ ಅಂದಾಜು ಉಲ್ಲ ಅಂಚ ಆರು ಗಾಡಿ ಕೊರ್ಪೆ ಬಂದದಕ್ಕೆ ಹಿಂಗೆ ಮಸ್ತ್ ಟೆನ್ಷನ್ ಮಸ್ತ್ ನಮ್ಮ ಆಸೆ ದೀದಿಪ್ಪ ಒಂಜಿ ಗಾಡಿ ದೆತ್ತೊನರ ನಮ್ಮನ ಪ್ರಾಬ್ಲಮ್ ಕೈಡ್ದು ಸಮಸ್ಯೆ ಬಂದಾಗ ಏನ ಮಲ್ಪರಲ್ಲ ಸಾಧ್ಯ ಗಾಡಿ ಕೊರ್ಪುನ ಟೈಮ್ಡು ಕೊರೋಡೆ ಆಪುಂಡು ಗಾಡಿ ದೆತ್ತೊನ್ನ ಟೈಮ್ಡು ದೆತ್ತೊನಡೆ ಆಪುಂಡು ದಾದ ಪನ್ಪುನು ಎಂಕ್ಲ ಪೂರ ಏರು ಈ ಪರಿಸ್ಥಿತಿ ಇಂಟರ್ವ್ಯೂ ಮಲ್ಪುರ ಏರ್ಲ ಇಂಟರ್ವ್ಯೂ ಮಲ್ಪುಜ ನಮ್ಮನ ಕಷ್ಟನಕ್ಕೆ ಏನ ಏರ್ಲ ಇಜ್ಜಿ ಆ ದೇವರೆಗ್ಲ ನಮ್ಮನ ಕಷ್ಟ ಅರ್ಥ ಒಂದಿಜ್ಜ ಅಂದ ಎನ್ನೊಂದಿಲ್ಲ ನಾನು ಇಂಚಿತ್ನಗ್ಲ ಪೂರ ಇಂಟರ್ವ್ಯೂ ಮಲ್ತುಂಡ ಮಸ್ತ್ ಗೊತ್ತಾಪುಂಡು ಎಂಕ್ಲ ಒಂಜಿ ದಿನ ಪಂಡದ್ದು ಎಂಕ್ಲ ಸಮಸ್ಯೆ ಪರಿಹರ್ಜಿ ಅಂಡಲ ಒಂಜಿ ಕೇನು ನ್ಯಾಯನೇ ಏರ್ಲ ಇಪ್ಪುಜೇರು ಓಕೆ ಗೈಸ್ ಈತೆ ಪನರ ಕೆಲಸ ಪೋತೇರು ಆನ ಬಾಯ್ದ ಏನ ಬರ್ಪುಂಡು ತೂಕ ಗೈಸ್ ಆರ ಏನ ಪನ್ಪೇರು ಪಾತೇರು ತೂಕ ಇಷ್ಟ ಅನ್ನೋದು ಲೈಕ್ ಮಲ್ಪೆ ಗಾಡಿ ಬಿಡಿದ್ದಂಗೆ ಕಮೆಂಟ್ ತಿರುಪಲಿ ನಿಕ್ಲು ಎಣ್ಣೆ ದಿಪ್ಪರು ಅಕ್ಕ ಏರೆಗೆ ಯೂಟ್ಯೂಬ್ ಸಾಲರಿ ಬರ್ಪುಜ ದಾಯಿ ಗಾಡಿ ಮಾರಂದು ಖಂಡಿತ ಗೈಸ್ ಯೂಟ್ಯೂಬ್ ದಿಂಗೆ ಸಾಲರಿ ಬರೊಂದಿಜ್ಜಿ ನಿಕ್ಲಿಗೆ ಡೌಟ್ ಇತ್ತು ನೆಕ್ಕುಡೋರು ಯಾನು ಪನ್ನಿ ಹಸ್ಬೆಂಡ್ ಬರ್ತೀರು ಆನ ಬಾಡಿಕೆಂತಾಗ ದಾನೆ ಗಾಡಿ ಕೊರ್ಪುಂಡು ದಾದನ ಸಮಸ್ಯೆ ಎಂದು ಪಲ್ಲೆ ದಾನೆ ಗಾಡಿ ಕೊರ್ಪು ನೀರು ಗಾಡಿ ಕೊರ್ಪುನು ಅಂತ ಸಮಸ್ಯೆ ಉಂಟು ಲಂಚ ಗಾಡಿ ಸೇಲ್ ಮಲ್ಪುಕಂದು ಇಗ್ಲೆಗರೆಗ್ಲ ಬೋಡಿತ್ತಂಡ ಒಂಜಿ ಕಮೆಂಟ್ ಮಲ್ಪಲೆ ಜುಪಿಟರ್ ಗಾಡಿ ಸಿಂಗಲ್ ಓನರ್ 19ದ ಮಾಡೆಲ್ ಎರಗಂಡಲ ಬೋಡಿತ್ತಂಡ ಕಮೆಂಟ್ ಮಲ್ಪಲೆ ಈತು ಶೋಕ್ ಉಂಡದೆ ಗಾಡಿ ಇರ್ ಕೊರಿಯರ್ ನೀನು ಅಲ್ಪ ಬರ್ಬೇಕ ಪಾರ ಬರ್ರ ತೂವಡು ಅಂತೆ ಸಮಯ ದಾದಂದು ತೂವಡು ದಾದಂದು ಇರ್ ಕೆಲಸ ಪೋಪುನ ಪನ್ಪರ್ ಕೆಲಸ ಪಾರ ಇರ್ ಬಸ್ ಪೋಪುನ ಟೈಮ್ ತಿಕ್ಕುಜಿ ಬಣ್ಣ ನಮಕೊಂತ ಮೈನ್ ರೋಡ್ ಪಾರ ಒಂತೆ ದೂರ ಉಂಡು ನಡತಂದೆ ಪೋಪು ಅಂಚೆ ಬಣ್ಣ ಕತ್ತಲೆ ಹಾಪುಂಡು ಬಣ್ಣಗ ಕತ್ತಲೆ ಹಾಪುಂಡು ಲೈಟ್ ಬತ್ತೋಡು ಸರಿ ಮಾರ್ರೆ ಏನು ಗೊತ್ತುಂಡಾ ದೂರ ಇಪ್ಪುಂಡು ಬೇಲೆ ಅಂಚೆ ಕಾರ್ಲ ಉಡುಪಿಯವರ ದೂರ ಕೆಲಸ ಪಾರ ದಿಪ್ಪಿರತ್ತ ಅವಾಗ ಏನು ಮಲ್ಪರು ಬಣ್ಣ ಕತ್ತಲೆ ಹಾಪುಂಡು ಅಂಚನೆ ಬೇಗ ಪೋಡು ಕಾಂಡೆ ಬೇಗ ಪೋಡು ಕೆಲ್ಸಗ್ ಇಲ್ಲದ ಕೆಲಸ ಮಲ್ತೊಂದು ಅಪುರ ಬಂಗ ಹಾಪ್ತಿರಿಗೆ ನಮ್ಮ ಪೂರ ಎಂಚ ನಮ್ಮನ ನೆಟ್ ಬರ್ಪುಂಡು ಪಂಡ
ಇತ್ತೆ ಒಂಜೊಂಜಿ ಟೈಮ್ ಒಂಜೊಂಜಿ ದಾದ ಪೂರ ಹಾಪುಂಡು ಅವು ಪೂರ ಆವಡತ್ತ ಇದಕ್ಕೆ ಓಲ ಸೊಲ್ಯೂಷನ್ ತಿಕ್ಕಿದ್ದ ಓಲ ಸೊಲ್ಯೂಷನ್ ಸೊಲ್ಯೂಷನ್ ದಾಲ ತಿಕ್ಕಿಜಿ ಅಂಚ ಗಾಡಿನ ಸೇಲ್ ಮಲ್ಪುನ ಇರೆ ಬೇಜಾರ ಬಿಸ್ತೋಗದ ಗಾಡಿ ಮಾರ್ದ ಬಣ್ಣಗ ಅದು ಬಂಗ ಅವು ಬರ್ತದೆ ಅನಿವಾರ್ಯ ಇತ್ತೆ ಇದೊಂದು ಕನಸ ದಿಪ್ಪುಂಡು ಒಂದು ಗಾಡಿ ದೆಪ್ಪರ ಒಂದು ಕನಸು ಒಂದು ದಿಪ್ಪುಂಡು ಈ ಎನ್ನ ಒಂದು ಬೈಕ್ ಎತ್ತ ನೋಡಣ್ಣ ಇಂಚ ಪೂರ ಆವುಡು ಒರಿಯಲಕ್ಕೆ ಆವುಡು ಒರಿಯಲಕ್ಕೆ ಇಪ್ಪುಡು ಗಾಡಿ ಜನ ನಮ್ಮ ನೆಂಚ ರಿಯಾಕ್ಷನ್ ಮಲ್ಪೇರು ಅವು ಪೂರ ಇಪ್ಪುಂಡದ ನಮಕ್ ಐಕ್ಕೋಸ್ಕರ ಕೂಡ ಕೇನ್ಯ ನೀರಿಡ ಆಯ್ತು ಪನ್ಪುನದು ಮಸ್ತ್ ಜನ ಪನ್ಪೇರು ಏನ್ ಅನ್ನಲ್ ಪನ್ಪೇರು ಎಡ್ಡೆಣ್ಣಲ್ ಪನ್ಪೇರು ಹಾಳಂಡಲ್ ಪನ್ಪೇರು ನಮಕ್ ಜೀವನ ಮಲ್ಪಡಂಡ ನಮಕ್ ಪೂರ ಅಂದಾವಡಂಡ ನಮ್ಮನೆ ಮಲ್ತ ನೋಡ್ದೆ ಕೆಲ್ಲರು ಪನ್ಪೇರು ಐಕ್ಲ ಆಯ್ ಕತೆ ಕಟ್ಟುಬೆ ಅಂಚ ಇಂಚ ಕೆಲ್ಲಕ್ನ ಆಪ್ಷನ್ ಬರ್ಪುನ ಐಕೀನ ಕೊಟ್ಪಾರ ಉತ್ತರ ಅದು ಪನ್ಪುನಾಗಲು ಪನ್ನಾಡು ಕತೆ ಕಟ್ಟುನ ಅಂಚೆ ಇಂಚೆ ನಮಕ್ದಾನೆ ನಮಕ್ದಲ್ಲ ಒಂದೊಂದು ಪನ್ಪೇರ ಆಗಿ ಏನು ಆತು ಬಲ್ಲ ಬಂಗ ಅಂದ್ಬರಕ್ಕೆ ಏನು ಇರತ್ತಾ ಐಕೇನು ಪನ್ಪೇರು ಐಕ್ತ ನಮ್ಮಗಳ ಟೆನ್ಷನ್ ಮಲ್ಪರ ಇಜ್ಜಿ ಪನ್ಪುನ ಪನ ಒಂದಿಪ್ಪೆ ಅಕ್ಲ ದಾದ ಸಮಸ್ಯೆ ಆತ್ ಮಲ್ಲ ಅಂಚ ಇಂಚ ಪನ್ಪೇರತ್ತೆ ನಮಗ್ ಪಿರಾರ್ದು ಪುರ ಅವ್ ನಮ್ಮನ ಎಂದು ಏನ್ ಮಂಡ ನೆಕ್ ಮೆಸ್ಸಿ ಬರ್ಪುಜಿ ಪಿರಾರ್ದು ಪನ್ಪೇರತ್ತ ಒಂಜಿ ನಾಲಿಲ್ಲ ಕೂಡ ಪನೊಂದು ಬರ್ಪುನು ಆಯೆ ಅಂಚ ಇಂಚ ಮೊಬೈಲ್ ಒರಿ ಪನ್ಪೆಂದು ನಮಕ್ದಾದ ಅಪ್ಪುಂಡು ಆಯೆ ಮೊಬೈಲ್ ಪಾಡ್ದು ಅವುಪುರದ ಆಯೆ ಮೊಬೈಲ್ ಪಾಡ್ದುನು ಅಂಚ ಇಂಚ ಅಂದು ಅವು ನಮಗ್ ಕೆಲವು ಸತಿ ಬೈದಿನತ್ತ ನಮ್ಮನ ಹಣೆ ಬರೋ ಟೆನ್ಷನ್ ಒಂದಂಚೆ ಆಪುಂಡು ಐಟ್ ಬೊಕ್ಕೊರಿಯಾಗ ಒಂದು ಮಲ್ಪ ಪಾತೆರಲ್ಲ ಎಜ್ಜಿ ದಾಲ ಎಜ್ಜಿ ಅಂಚ ಬೊಕ್ಕ ಪನ್ಪೇರೆ ಏನು ಗೊತ್ತಿನ ಕೆಲವು ವಿಷಯ ಎಂಕ್ಲ ಆಕ್ಲಾಡ ಮಲ್ಲ ಡಬ್ಬಲ್ ಸಮಸ್ಯೆ ದಿಪ್ಪ ಎಂಕ್ಲ ಎರಡು ಡಬ್ಬ ಅನ್ಪುನು ಒಂದು ಪಂದಿಪ್ಪೇರು ಆಯ್ತಾ ನಮಕ್ ಅವಲ ಕ್ವಶನ್ ಬೈದಿಂಡು ಆಯ್ಕೆ ಏನು ಉತ್ತರ ಕೊಡ್ಪಾರು ನನ್ನ ಗಾಡಿ ಬದಲಿ ಇಂಕ ಅವಲ ಬೈದಿಂಡು ಐಕೇನು ಉತ್ತರ ಕೊಡ್ಪಾರು ತಿಂದು ತಿಂದು ಪಾಡಿನ ವೀಡಿಯೋ ನಮಕ್ ಅಂಚನೆ ನಮಕ್ ಅವು ಒಂದಿಟ್ಟು ಮೊಬೈಲ್ ಬರ್ಪುಜಿ ಅಂಚ ಪನ್ಪೇರು ಆಲು ಅಂಚ ಪಾಡ್ದೋಲು ಎಂಕ್ಲ ಐದು ಮಲ್ಲ ಡಬ್ಬಲ್ ಎಂಕ್ಲ ಸಮಸ್ಯೆ ಉಂಡು ಎರಡ ಪಾನೋಡು ಉಂಡು ಅಂದಿಪ್ಪೇರು ಐಕೇನು ಉತ್ತರ ಕೊಡ್ಪಾರಿ ಯೂಟ್ಯೂಬ್ ಮಾಡ್ತಿದ್ದೆ ಕನ್ನಡ ಅಂಚನೆ ಅಂದು ನಮ್ಮ ಪನ್ಪ ನಮ್ಮನ ಕಷ್ಟ ಬೇನೆ ಹತ್ತ ಮಲ್ತೊಂದು ಬರಕು ಇಜ್ಜಿ ಎಂಕ್ಲು ದುಂಬು ಮಾತ್ರೆಗಳ ಉಪಕಾರ ಮಲ್ತೊಂದು ಹೆಲ್ಪ್ ಮಲ್ತೊಂದು ಇತ್ತ ಅಂದಾತ ನಮ್ಮನೆ ಈ ಪರಿಸ್ಥಿತಿ ಬೈದು ನನ್ನ ನಮ್ಮ ದುಂಬುದಕ್ಕನ ಆರ ಬಲ್ಲಿಂದುಂಡ ಮಾತ್ರೆಗೆ ಉಪಕಾರ ಮಲ್ಪಲಕ ಮಾಂತೆರೆಗ್ಲ ಒಂದು ಟೈಮ್ ಪಂದ್ರಾಪ್ಜಿ ನಸೀಬು ಟೈಮ್ ಇಪ್ಪುಂಡು ಅದು ಆ ಟೈಮ್ಡು ಗೆಡ್ಡೆಲ್ಲ ಅವಲಿ ಅಥವಾ ಒಂಜಿ ಟೈಮ್ ಹಾಲು ಅವಲಿ ಅಂದು ನಮ್ಮ ಎಂಕ್ಲಿತ ಮಸ್ತ್ ಆಸೆ ಉಂಡು ಏನೋ ಗೊತ್ತುಂಡ ಯೂಟ್ಯೂಬ್ ಮಲ್ತಿ ಬಕ್ಕ ಕೆಲವೊಂದೊಂದು ಸಮಸ್ಯೆ ಪೂರ ಪನ್ಪಿ ಆಕ್ಲೆಗ್ಲ ಎಂಕ್ಲೆದು ಕಡೆದು ಒಂದು ಹೆಲ್ಪ್ ಮಲ್ಪೊಡು ಎಂಕ್ಲೆಗ್ಲ ಮಸ್ತ್ ಆಸೆ ಇಪ್ಪುಂಡು ಬಕ್ಕ ಏರ್ಲ ಎಂಕ್ಲಿಗೆ ಒಂಜಿ ಬೇಜದ ಸುದ್ದಿ ಪಂಡರ್ ನಂಗೆ ಹುಷಾರಿಜ್ ಬಂಡ ಲೈವ್ ಮಲ್ತೊಂದಿಪ್ಪನಾಗ ಕೆಲವು ಪನ್ಪೆ ಬರ್ಪೇರು ಏತ್ ಕಷ್ಟಡ್ ಪೂರ ಇಪ್ಪೇರು ಗೊತ್ತುಂಡ ಎಂಕ್ಲೆ ಸತ್ಯ ಎಂಕ್ಲೆ ಬೇಜಾರ ಆಪುಂಡು ಎಂಕ್ಲೆದು ಒಂದು ಹೆಲ್ಪ್ ಮಲ್ಪರ ಟೆನ್ಷನ್ ಆಪುಂಡು ಸಮಸ್ಯೆ ಎಂಚಿನ ಪೂರ ಸಮಸ್ಯೆ ಇಪ್ಪೇರು ಪಂಡ ಎಂಕ್ಲೆ ಬೇಜಾರಪ್ಪು ಎಂಕ್ಲೆಗೆ ಅಕ್ಲಂಜಿ ಹೆಲ್ಪ್ ಮಲ್ಪಲಕ್ಕ ದೇವೇರು ಎಂಕ್ಲೆಗ್ಲ ಆಶ್ವಾದ ಮಲ್ಪಾಡು ಬಂಡದು ಎಂಕ್ಲೆದು ಏತ ಆಪುಂಡು ಆತು ಪಂಡ ಪನರ ಎಂಕ್ಲೆ ಪುದರ್ ಪುರ ಪನ್ಪುಜಿ ಪಾಪ ಆಕ್ಲ ಸಮಸ್ಯೆ ಬಂದಾಗ ಎಂಕ್ಲೆ ಕಣ್ಣ ನೀರು ಬರ್ಪುಂಡು ಆಯ್ಕೆ ಗೊತ್ತುಂಡು ಎಂಕ್ಲ ಒಂಜಿ ಕಷ್ಟ ಬೈದತ್ತ ಎಂಕ್ಲೆ ಕಷ್ಟ ಬತ್ತು ಗೊತ್ತುಂಡು ಅಂಚದು ಗೊತ್ತುಂಡು ಪನ್ಪೆರತ್ತ ಒಂಜಿ ಬೆನ್ಪರ್ಲ ಗೊತ್ತು ಬೋಡಿಗೆ ಬೆಂದಿಲ್ಲ ಗೊತ್ತು ಬೋಡತ ನಾವ ಕೊಟ್ರಸ ಸಂಬಳ ಜಾಸ್ತಿ ಅನ್ ಪಂಡದು ಬೆನ್ಪರ್ಲ ಗುಲಾರ ಆಪುಂಡ ಅದ ಅಂಚತ್ತೊಂಜಿ ವಿಷಯ ಪನ್ಯಾನು ಒಂದು ವಿಷಯ ಪನ್ಯಾನು ಅಂಚ ಎಂಕ್ಲ ಮಕ್ಕ ದಾದ ಪನ್ರಂಡು ಮಿಸ್ಸಿ ಕೊರಂಡು ಕವೆ ಗಾಡಿ ಯಾರೆಲ್ಲ ಬೋಡಿತ್ತು ಕಮೆಂಟ್ ಮಾಡ್ತಲೆ ಗಾಡಿ ಗಾಡಿ ಲಾಯ್ಕೊಂಡ್ರೆ ಜೆಡ್ ಉಂಟು 44,722 ಕಿಲೋಮೀಟರ್ ಆಗ್ತದೆ.